ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯ ಮಾತೆರೆಗ್ಲ. ದೇವರೆಡ್ಡೆ ಮಲ್ಪಡ ಕೃಷ್ಣ ದೇವರು ಅಂಚನೆ ಮಾತೆರೆಗ್ಲ ಏರ್ ಪೂರ ದಾದ ಎಡ್ಡೆ ಕೆಲಸ ಪೂರ ಎನ್ನುದಿರ ಪೂರ ಸಕ್ಸಸ್ ಆವಾಡು ಆಯ್ತು ಪೊಕ್ಕ ಇನಿ ಕೃಷ್ಣ ಜನ್ಮಾಷ್ಟಮಿ ಮಸ್ತ್ ಜನ ಸ್ವೀಟ್ ಪೂರ ಮನ್ಪುವೆರು. ನಮ್ಮಲ ಇನಿ ದೋಸೆ ಬೊಕ್ಕ ಪೇರ್ ಪೂರ ಮಲ್ಪರೆಂಡು ಬೈಯಾಗ ಇತ್ಯಾನೊಂಜಿ ದೇವರಿಗೆ ಕೃಷ್ಣ ದೇವರಿಗೆ ಇಷ್ಟಗೆ ಬಜಿಲ್ದ ಲಡ್ಡು ಅಂಚಾನು ಒಂತೆ ಬಜಿಲ್ದ ಲಡ್ಡು ಮಲ್ತೆ ಬೇಗ ಆಪುಂಡು ಮಾತೆರೆಗ್ಲ ಈಸಿ ಬೇಗ ಆಪುಂಡದಲ್ಲ ಲೇ ಒಂದು ಮಸ್ತ್ ಟೈಮ್ ಬುಡ್ಚೈಕ್ ಪಕ್ ಪಕ್ ಆಪುಂಡು ಯಾನಿತ್ತೆ ಮಲ್ತದ ನಿಗಲೆಗ್ ಮಲ್ತೇನು ಅವು ಎಂಚ ಮಲ್ತೇನು ನಿಗಲೆ ತೋಜವೇನು ಅಂಚನೆ ಕುಡೋರ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯ ಪನೊಂದು ತುಲೆ ಲಡ್ಡು ರೆಡಿ ಉಂಡು ಮಸ್ತ್ ಲಾಯ್ಕ್ ಆಪುಂಡುಲೆ ನಿಖುಲವರ ಇಂಚೆನೆ ಟ್ರೈ ಮನ್ಪುಲೆ ಮಸ್ತ್ ಲಾಯ್ಕ್ ಆಪುಂಡು. ಇಷ್ಟ ನಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಪಿನ ಮದ ಪೊಡ್ಚಿ ಮಾತೆರ್ಲ ವಿಡಿಯೋ ತುಪ್ಪರು ಲೈಕ್ ಕೊರ್ಪುಜಾರ ಮಸ್ತ್ ಬೇಜಾರು ಆಪುಂಡು ವಿಡಿಯೋ ಪಾಡ್ನು ಬೊಡ್ಚ ಅಂದ ಆಪುಂಡು ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ ಎಂಕಲೆ ಎನ್ನ ವಿಡಿಯೋಗು ಮಾತೆರ್ಲ ಸಪೋರ್ಟ್ ಮಲ್ತಾರಡೆ ಇಂಕ ಕೂಡ ವಿಡಿಯೋ ಪಾಡ್ಗಂದ ಆಪುಂಡು ಇಜ್ಜಿಂಡ ಬೊಡ್ಚಿಂದ ಆಪುಂಡು. ಪ್ಲೀಸ್ ಏರ್ ಪೂರ ವಿಡಿಯೋಸ್ ತೂಪರ್ ಅಗ್ಲೊಂಜಿ ಲೈಕ್ ಒತ್ತನ ಮದ ಪೊಡ್ಚಿ. ಓಕೆ ಬಾಯ್. ಇತ್ತುಲೆ ಏನೊಂಜಿ ಬಜಿಲ್ದ ಲಡ್ಡು ಮಲ್ತೊಂದುಲ್ಲೆ ಕೃಷ್ಣಗ್ ಬಾರಿ ಇಷ್ಟಗೆ ಬಜಿಲ್ದ ಲಡ್ಡು ಅಂಚನೊಂಜಿ ಲಡ್ಡು ಮಲ್ತೊಂದುಲ್ಲೆ ಲಡ್ಡು ಮಲ್ಪರೆ ಅನ್ನತುಲೆ ದಪ್ಪ ಬಜಿಲ್ಗೆ ತೊಂದೆ 2 ಕಪ್ದಾತ್ ದಪ್ಪ ಬಜಿಲ್ ಐದು ಬೊಕ್ಕ 1 ಕಪ್ದಾತ್ ತಾರೈಗೆ ತೊಂದೆ 1 ಕಪ್ದಾತ್ ತಾರೈಗೆ ತೊಂದೆ ಬೊಕ್ಕ 1 ಕಪ್ದಾತ್ ಬೆಲ್ಲಗೆ ತೊಂದೆ ಬೆಲ್ಲ ಒಂತೆ ಜಾಸ್ತಿ ಪೊಟ್ಟ ಜಾಸ್ತಿ ಲಗೆ ತೊನೊಲಿ ನಮಕ್ ಸ್ವೀಟ್ ದಲಕ್ಕ ಬೊಕ್ಕ ಒಂತೆ ಬೀಜಗೆ ತೊಂದೆ ಒಂತೆ ಬಾದಾಮ್ಗೆ ತೊಂದೆ ಒಂತೆ ಏಲಕ್ಕಿಗೆ ತೊಂದೆ ಬೊಕ್ಕ ಒಂತೆ ನೆಯ್ಗೆ ತೊಂದೆ ಇತ್ತೆ ನಮ್ಮ ಬಜಿಲ್ದ ಲಡ್ಡು ಮಲ್ಪುಗ ಇತ್ತಿತ್ತುಲೆ ಫ್ರೆಂಡ್ಸ್ ಯಾನೊಂಜಿ ಬಣಲೆ ದಿಯೆ ಬಣಲೆ ಕೊಂಚ 2 ಸ್ಪೂನ್ ದತ್ ನೆಯ್ ಪಾಡಿಯೆ ಇತ್ತೆ ನಮ್ಮ ಒಂದು ಬಜಿಲ್ ಲಾಯ್ಕ್ ಮಲ್ತು ಫ್ರೈ ಮನ್ಪುಗಂತೆ ಮತ್ತು ಕೆಂಪವಡು ಅದ ಮುಟ್ಟ ಫ್ರೈ ಮಲ್ಪುಗಲ್ಲ ಹಾಕಿ ಮಲ್ತದು ಒಂದು ತಿಳಿ ಫ್ರೆಂಡ್ಸ್ ಬಜ್ಜಿಲ್ ಲಾಯ್ಕ್ ಫ್ರೈ ಆಣಿತ್ತೆ ಒಂದು ಯಾವು ನಿನ್ಗೆ ಎಪ್ಪುಗ ಇತ್ತೆ ಅವೇ ಬಣಲಿಗೆ ಯಾನು ಡ್ರೈ ಫ್ರೂಟ್ಸ್ಲ ಏಲಕ್ಕಿ ಪೂರ ಪಾಡೊಂದುಲ್ಲೆ ಇದೆಲ್ಲ ಒಂಚೂರು ಫ್ರೈ ಮನ್ಪುಗ ನೆಕ್ಕಿ ಇತ್ತೇನಮ್ಮ ತಾರ ಇಲ್ಲ ನೆಕ್ಕಿ ಪಾಡ್ಗ ತಾರ ಇಲ್ಲ ಲಾಯ್ಕ್ ಮಂತು ಫ್ರೈ ಮನ್ಪುಗ ಇತ್ತದಲ್ಲಿ ಒಂದು ತಾರ ಇಲ್ಲ ಫ್ರೈ ಆ್ಯಂಡ್ ಲಾಯ್ಕ್ ಯಾವ ಇತ್ತೆ ಬಂದ್ ಮನ್ಪುಗ ನಮ್ಮ ಇತ್ತಿತ್ತಲೆ ಫ್ರೆಂಡ್ಸ್ ನಮ್ಮ ತಾರಾಯಿ ಬೊಕ್ಕ ಒಂದು ಡ್ರೈ ಫ್ರೂಟ್ಸ್ಲ ಬೊಕ್ಕ ಒಂದು ಬಜ್ಜಿಲ್ಲ ಲಾಯ್ಕ್ ಫ್ರೈ ಆತಂದುಲೆ ಒಂದು ಚಪ್ಪೆ ಅವಡು ಚಪ್ಪೆ ಬೊಕ್ಕ ಪೊಡಿ ಮಲ್ತದಕ್ಕೆ ತೊನ್ಗ ನಮ್ಮ ಇತ್ತಿತ್ತಲೆ ಫ್ರೆಂಡ್ಸ್ ಯಾನು ಮಿಕ್ಸಿಗೆ ಪಾಡಿ ಒಂದೇನು ಬಜ್ಜಿಲ್ ಫಸ್ಟ್ ನಮ್ಮ ಗ್ರೈಂಡ್ ಮಲ್ಪುಗ ಪೊಡಿ ಪಂಡ ನೈಸ್ ಪೊಡಿ ಅತ್ತು ಒಂಚೂರು ತರಿ ಅದು ಪೊಡಿ ಮಲ್ತಿಗೆ ತೊನ್ಗ ಐದು ಬುಕ್ಕ ತಾರಾಯಿ ಬೊಕ್ಕ ಡ್ರೈ ಫ್ರೂಟ್ಸ್ ಉನ್ಗೆ ತೊನ್ಗ ಇತ್ತೆ ಫಸ್ಟ್ ಒಂದೇನು ಪೊಡಿ ಮಲ್ಪುಗ ಇತ್ತೆ ತುಲೆ ಬಜ್ಜಿಲ್ ನಲೆಯನ್ನು ಇಂಚ ಪೊಡಿ ಮಲ್ತದ್ಗೆ ತೊಂಡೆ
ಇತ್ತೆ ನೆಕ್ಕೆ ನಮ್ಮ ತಾರಾಯಿ ಬೊಕ್ಕ ಡ್ರೈ ಫ್ರೂಟ್ಸ್ ತ ಪಾಡ್ಗ ಅವೇನು ಒಂತೆ ಚೂರು ಗ್ರೈಂಡ್ ಮಲ್ತಂಡೆ ಅವು ಜಾಸ್ತಿ ಗ್ರೈಂಡ್ ಮಲ್ಪುಂಡು ಬುಡ್ಚಿ ತುಳಿತ್ಯಾನ ಅವೇ ಮಿಕ್ಸಿಗೆ ಜಾರಿಗೆ ತಾರಾಯಿ ಬೊಕ್ಕ ಡ್ರೈ ಫ್ರೂಟ್ಸ್ ಪಾಡಿಯೆ ಉಂದೆನ್ಲ ಪೊಡಿ ಮಲ್ತಿಗೆ ತೊನ್ಗ ಒಟ್ಟುಗು ಇತ್ತೆ ತುಲೆ ಫ್ರೆಂಡ್ಸ್ నేను ಲಾಯ್ಕ್ ಮಲ್ತು ತಾರಾಯಿಲ ಡ್ರೈ ಫ್ರೂಟ್ಸ್ ಬೊಕ್ಕ ಬಜ್ಜಿಲ್ ಪೂರ ಈತ್ ಯಾನು ಪೊಡಿ ಮಲ್ತದು ಗೆತ್ತೊಂಡೆತ್ತೆ ಇತ್ತೆ ತುಲೆ ಫ್ರೆಂಡ್ಸ್ ಯಾನು ಅವೇ ಬಣಲೆಗ್ ಬೆಲ್ಲ ಪಡಂದುಲ್ಲೆ ಬೆಲ್ಲ ಈಗ ನೀರವಾಡು ಅದಕ್ಕೆ 1 ಗ್ಲಾಸ್ ಪಾತು ನೀರು ಪಡಂದಿಲ್ಲ ಇದು ಲಾಯ್ಕ್ ನೀರವಾಡಿತ್ತೆ ಬೆಲ್ಲ ತುಲೆ ಫ್ರೆಂಡ್ಸ್ ಒಂದು ಬೆಲ್ಲ ಲಾಯ್ಕ್ ನೀರಾಂಡು ಒಂದಿನಿತ್ತೇನ ಒಂಜಿ ಪಾಜನಗು ಅರ್ಥದಕ್ಕೆ ತೊನ್ವೆ ಬೆಲ್ಲನು ದಾಪಂಡ ನೆಟ್ಟು ಒಂಚೂರು ಖಜಾವು ಪೂರ ಉಪ್ಪುಂಡು ಕೆಲವು ಸರಿ ಅದಕ್ಕೋಸ್ಕರ ಒಂದಿನ ಅರ್ಥದಕ್ಕೆ ತೊನ್ವೆ ಇತ್ತು ತುಲೆ ಫ್ರೆಂಡ್ಸ್ ಯಾನು ಬೆಲ್ಲನು ಲಾಯ್ಕ್ ಮಲ್ತದ್ದು ಅರ್ಥದಿಗೆ ತೊಂಡೆ ಪಾಕ ಮಲ್ತಜಿ ನಮಕ್ ನೀರಾಂಡಯ್ಯವು ಮತ್ತೆ ನಮಕ್ ಅಲ್ಲಿ ನೆಯ್ಯಿ ಉಂಡು ನೆಯ್ಯಿನ ಯಾನು ಐಕ್ಕೆ ಪಾಡುವೆ ಇತ್ತೆ ನಮ್ಮ ಒಂದು ಪೊಡಿನ ಒಂದಂತೆನೆ ಪಾಡ್ದು ನೆಕ್ ಮಿಕ್ಸ್ ಮನ್ಪುಗ ಈ ಕಡೆ ಆಯ್ತು ಒಂದೆಂತ ಲಾಯ್ಕ್ ಮಲ್ತದ್ದು ನಮ್ಮ ಮಿಕ್ಸ್ ಮಲ್ಪುಗ ಬೆಚ್ಚ ಉಂಡು ಪಾಕ ಬೆಚ್ಚ ಉಂಡು ಏನು ಸ್ಪೂನ್ ಉಂಡು ಮಿಕ್ಸ್ ಮಲ್ಪುವೆ ಕೈ ಕರೆಕ್ಟ್ ಆಣೊಂದು ತುಲೆ ನಮ್ಮ ಲಡ್ಡು ಮಲ್ಪುಗ ತುಲೆ ಲಡ್ಡು ತುಲೆ ಇಂಚನೆ ಪೂರ ಲಡ್ಡು ಮಲ್ತದೆ ಅಂತೆ ತೋಜವೆ ವಾ ಫ್ರೆಂಡ್ಸ್ ತೀಯರತೆ ಬಜಿಲ್ದ ಲಡ್ಡು ಮಸ್ತ್ ಲಾಯ್ಕ್ ಲಾಪುಂಡು ಈಜಿಲ ನಿಗುಲ್ಲ ಇತ್ತೇನೆ ವರ ಟ್ರೈ ಮನ್ಪುಲೆ ಕೃಷ್ಣದೇವರನ ಇಷ್ಟದ ಬಜಿಲ್ದ ಲಡ್ಡು
ನಿಗಲೆ ಮಾತೆರೆಗ್ಲ ಇಷ್ಟ ಒಂದೆನ್ನುವೆ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ದು ಶೇರ್ ಮನ್ಪ್ಲೆ ಬೊಕ್ಕ ಕಮೆಂಟ್ ಮನ್ಪ್ಲೆ ಇಂಚಾತುಂಡು ಬಂದೋಕೆ ನಾನು ನೆಕ್ಸ್ಟ್ ಕೂಡ ಒಂಜಿ ಹೊಸತ್ ರೆಸಿಪಿ ದೊಟ್ಟು ಬರ್ಪೆ ಅದ ಮುಟ್ಟ ಬಾಯ್ ಟೇಕ್ ಕೇರ್.